ಗುಡ್ ಮಾರ್ನಿಂಗ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮಿಸ್ಟರ್ ಕುಂಬ್ರಾ ವ್ಲಾಗ್ಸ್ಗೆ. ಮಾರ್ನಿಂಗ್ ಇನ್ನು ಶೂಟು ಬೈದ ಪ್ರೀ ವೆಡ್ಡಿಂಗ್ ಇನ್ನು ಎನ್ನೊಟ್ಟಿಗೆ ಸಾತ್ವಿಕ್ ಉಲ್ಲೇರು. ಸೊ ಸಾತ್ವಿಕ್ ಯಾನು ಬುಕ್ಕ ಕ್ಲೈಂಟ್ ಉಲ್ಲೇರು ಎನ್ನ ಕ್ಲಾಸ್ಮೇಟ್ ನೆಂಚಿನ ಜಯಪ್ರಕಾಶ್. ಸೊ ಪೈ ಪ್ರೀ ವೆಡ್ಡಿಂಗ್ ಒಂಜಿನಿ ವೈಬ್ ಮನ್ಪು. ಪ್ರಕಾಶ್ ಹಾಯ್ ಮನ್ಪು. ವ್ಲಾಗ್ ಇರಲ್ಲ. ಎಸ್ ಗೈಸ್, ಎಂಕ್ಲು ಮಾರ್ನಿಂಗ್ 5 ಗಂಟೆ ಆಜರೆ ಒಂದು ಬರ್ತನು. ಸೊ ನಾನು ಶೂಟ್ ಒಂಚೂರು ಮೈಂದುಂಡು, ಕ್ಲೌಡ್ ಭಯಂಕರ ಹೆವಿ ಉಂಡು. ಚೂರು ಡೌನ್ ಆಯ್ಕೆ ಎಂಕ್ಲು ಶೂಟ್ ಮನ್ಪ. ಸಾತ್ವಿಕ್ ಹಾಯ್ ಕಾರೋ. ಹಾಯ್. ಎಸ್, ನಾನು ಸಾತ್ವಿಕ್ ಹ್ಯಾಂಡ್ಲ್ ಮಾಡ್ತೇವೆ ವೀಡಿಯೋನು. ಸೊ ಎಂಕ್ಲು ಟೆಂಪಲ್ದ ಶೂಟ್ ಮಾಡ್ಬಿಟ್ಟೆ ಅಂತ ತೋಜಿ ಅಲ್ಪ ಒಂದು ವ್ಯೂ ತೆತ್ತದು ಸೀದಾ ಈಡೆಗೆ ಬರ್ಪ. ಓಕೆ, ಹಗ್ಗ ಅಂತ ಎದುರು ಮುಂಚೆ ಬಗ್ಗದನ್ನ ಕ್ಯಾಮರಾ ಅಂಚೆ ಫುಲ್ ಆಗುತ್ತೆ. ಚೂರು ದುಂಬು ಕೊಲ್ಲಿಗೆ ಚೂರು ಬೆಂಡಾಲೆ. ಓಕೆ ಸರ್, ಸ್ಮೈಲ್ ಪಡ ಮತ್ತೆ ತೆಲಿಕೆ ಪಡ. ಸ್ವಲ್ಪ ಪದ ಮಗಳು ನಾನು ಚಾನಲ್ ಆಂಡು ನಾನು ಇತ್ತಿದ ಕಲ್ಲದಾಡೆ ಹೋಗಿ ಪಾರ್ಕ್ದಲ್ಲಿ ಪಂಜರ ಸಾತ್ವಿಕ್ ಬ್ಯಾಕ್ ಕೂಡ ಬರ್ತೇರು ಒಂಜಿ ಬಾರಿ ಖುಷಿ ತೇಜ ಎನ್ನೊಟ್ಟಿಗೆ ಜವನೀರು ಬರೋದು ಅದು ಖುಷಿಯಿಂದ ಗೊತ್ತಿದ್ವಿ. ವೈ ಮ್ಯಾಚ್ ಲೆಪ್ಪುನಾಗ ಹೋಗಿ ಕೊಡ್ದು ಓದ್ತಿರು ನನ್ನ ಏನು ಬರ್ಪೆ. ಸೊ ಮತ್ತೆ ಸಾತ್ವಿಕ್ ಒಳ್ಳೆರಿ ನಮ್ಮೊಟ್ಟಿಗೆ ಪ್ರೀ ವೆಡ್ಡಿಂಗ್ ಒಂಜಿ ಜಾಲಿ ಉಂಡು ಅಂಚೆನಿ ಕಂಪ್ಲೀಟ್ ಆತು. ಒಂಜಿ ಪ್ರೀ ವೆಡ್ಡಿಂಗ್ ಒಂಜಿ ವೈಬು ಮುಲ್ಪ ಅದು ಕೂಡ ಎಂಕ್ಲ ಚಿತ್ರಾಪುರ ಬೀಚ್ ಕೂಡ ಎಂಕ್ಲ ತಿನ್ರ ಥೈರಾಯ್ಡ್ ಸ್ಪೆಷಲ್ ಥೈರಾಯ್ಡ್ ತಿನ್ನೋಡು ಅವು ಏನಿಗೆ ಇಂಚ ತಿನ್ನೋದು ಅವು ತಿನ್ನಾಗ ಎಕ್ಸ್ಪ್ಲೈನ್ ಅನ್ಬೇಕು. ರಿಯಲಿ ಇಲ್ಲಿ ಫೋನ್ ನಾವು ದ್ವಾರಕ ಹೋಟೆಲ್ ದ್ವಾರಕ ಸುಳ್ಯ ದ್ವಾರ ಹೋಟೆಲ್. ಸೊ ಆಯ್ತು ಒಂಜಿ ರುಚಿಯ ಬೇತೆ ನೀ ಮುಗ್ಲಿಗ್ಲ ತಿನ್ಪಕ. ಎಸ್ ಥೈರಾಯ್ಡ್ ಓಕೆ. ಎಂಕ್ಲ ಮೂಲಂಜಿ ಎಲ್ಲಿ ಆಮೇಲೆ ಯಾವನು ಪುರಾತನ ಒಂಜಿ ಲುಕ್ ಉಂಡು ಐಟ್ ನಮ್ಮೊಂದು ಶೂಟ್ ವರ್ಕ ಐಟ್ ಬಗ್ಗೆ ರಂಚಿರುವಂಗ. ಎಸ್ ಎಂಕ್ಲ ಪಾರ್ಕ್ ಇತ್ತೆ ಫೋಟೋ ಶೂಟ್ ಆದನು ಇತ್ತೆ ನಾನು ಚೂರು ಲೈಟ್ ಬರೋದುಂಡು. ಸೊ ಅಲ್ಪ ತೂಪಲ ಅಮೇಸಿಂಗ್ ವ್ಯೂ ಅಂತ್ಯ ಆ ಜಾಗ ಇತ್ತು ಬೋತ್ ಅಲ್ಪಕ್ಕೆ ಶೂಟ್ ಮಾಡುವ ಒಂಜಿ 4 ಕ್ಲಿಪ್ ತಿಕ್ಕನಾಡ ಫಸ್ಟ್. ಓಕೆ ಗೈಸ್, ನಾವು ಪೋಯ್ತು ನಮ್ಮ ಒಂಜಿ ಫಾಗ್ ಆತು, ಒಂಜಿ ಫಾಗ್ ಲೈಟ್ ಬುಕ್ ಒಂಜಿ ಲೋ ಲೈಟ್ ಒಂಜಿ ಗೋಲ್ಡನ್ ಲೈಟ್ ಮುಖ ಒಂಜಿ ಪಿರವತ್ತ ಒಂಜಿ ಪಾದಿತ ನೇಚರ್ ಮೈನ್ ಅಟ್ರಾಕ್ಷನ್ ಮುಲ್ಪ ಟೆಂಪಲ್ದ ಒಂದು ದೇವಸ್ಥಾನದ ಆತೆ ಒಂಜಿ ಎಲ್ಲೆಲ್ಲಿ ವ್ಯೂ. ಸೊ ತಿಪ್ಪುಗ ಬನ್ನಿ ಸೂರ್ಯ ಬತ್ತ ಉಂಟು ಒಂಜಿ ಆ ಸೈಡ್ ಜನ ಆ ಸೈಡ್ ಬರ್ತಾನೆ. ವ್ಯೂ ಜಾಗ್ರತೆ ಆಡ ಮೂಲು ಇವರು ಡೀಪ್ ಉಂಡು ಸೀದಾ ಜಾರು ಮೂಲು ಜಾಗ್ರತೆ ಅಂತಾನು ಇದು ಮೊಬೈಲ್ ಬುಕ್ following you. Yeah, vibe. Golden light. ಜಸ್ಟ್ ಅಲ್ಪರ್ದ ನಿಂತು ಕೈಕೆ ಸೀದಾ ನಿಂತು ಬರಲ್ಲ ಆರು ಫಸ್ಟ್ ಬರ್ದು ಗೈಡ್ ಯಾವ ರಂಚಿಲ್ಲ ಸೂರ್ಯನ ಹಂಚಿಲ್ಲ ಅಂಚಿ ಫುಲ್ ಬಾಡಿ ಅಂತಿದ್ದು ನಾನು ಸ್ಮೈಲ್ ಪಾಡು ಅಂಚು ಒಂದಲ್ಲ. ಓಕೆ, ಒಂದು ಪ್ಲೇಸ್ ಏತ್ ವೈಬ್ ಉಂಡು ಪಂಡ ಒಂಜಿ ಮಾರ್ನಿಂಗ್ ದ ಲುಕ್ಕೇ ಬೇತೆ. ಓ 4 ಗಂಟೆಗೆ ಲಕ್ಕೊಂದತ್ತನೇ ಸಾರ್ಥಕ. ಐಸ್ ಮುಲ್ಪದ ಒಂಜಿ ಬಾರಿ ಕ್ರಿಟಿಕಲ್ ಡೌನ್ ಒಂದು ಬಂಡೆದ ನಮ್ಮ ಪ್ರಕಾಶ್ ಎಲ್ಲ ಜಸ್ಟ್ ಮೂಲಿಂಚೆ ಬರ್ತದೆ ಇಂಚೆ ಕ್ಲೋಸ್ ಆದಂತಲ್ಲ ಆಗ್ತದೆ. ಓಕೆ, ಎದುರು ಇಂಚೆ ಅಂತ ಜಸ್ಟ್ ಇಂಚೆ ಹಗ್ ಮಾಡ್ತಾನೆ. ಓಕೆ, ಕರೆಕ್ಟ್ ಬರು ನಮ್ಮ ಮುಲ್ಪದ ಆಂಡಿತ್ತೆ ಸೀದಾ ತೀರ್ಥ ಕೆರೆತಾಡಿ ಬಂದಿಲ್ಲ ಕೆರೆತಲ್ಪದ ಅಂಬೇಸ ಸೀದಾ ಕುಡ್ಲ ಚಿತ್ರಾಪುರ ಥೈರಾಯ್ಡ್ ಬೀಚ್ ಬುಕ್ಕದಿತ್ತು ಅವು ಒಂಜಿ ತಿಂದು ನಿಜ ವೈಬೈತೆ. ಇಂಚ ಎತ್ತೆ ನಮ್ಮ ಮುಲ್ತಿರ್ದು ರೆಡ್ ಶಾರ್ಟ್ ಮುಲ್ಪನ. ಎಸ್ ಲುಕ್ ಎಟ್. ಓ
ಆಯ್ತಂದ್ರೆ ಹ್ಯಾಟ್ ಇಟ್ಬಿದ್ದಾರೆ ನಾವು ಇನ್ನೂ ಹಾಕ್ಯಪ್ಪ ಉದಾರ್ದವ್ರ ಬ್ರ್ಯಾಂಡ್ ಓಕೆ ಅಲ್ಪ ಆರುಂತಾನೆ ಆರುಂತಾನೆ చాలా దుమ్ము పోతులేరు ಎಡೆವೋಲೆ ಜಪ್ಪನಲ್ಲೇ ಇಂಗ್ಲಿತೆ ಕಾರಂಜೇಶ್ವರದ ತಿತ್ತು ಕೆರೆಕ್ಕೆ ಬೈದ ಗೈಸ್ ಮುಲ್ಪತ್ತಂಜಿ ಈ ಕೆರೆ ಸೈಡ್ ಒಂಚೂರು ಶೂಟ್ ಆಯರಂಡು ಮುಲ್ಪ ಪೂರ ಶೂಟ್ ಮಾಡ್ದು ಇದಾಡ್ನ ಸೊ ಮಿತ್ತು ಪೂರ ತಿಕ್ಕಂಡು ಚೂರು ದುಂಬುಲ ಬತ್ತನ ಬೇಗ ಫಾಗ್ ಪೋಯಿಟಿಗೆ ದುಂಬುಲ ಬತ್ತ ಅಂದು ಅಂಚೈತೆ ಮುಲ್ಪದ ಕೆರೆತ್ತ ಒಂಚೂರು ಆ್ಯಂಬಿಯನ್ಸ್ ಇಡ್ಡಂಡು ಸೊ ಮುಲ್ದೆತ್ತು ಇತ್ತೆ ಇದಾಡ್ನ ನಾನು ಸೀದಾ ಚಿತ್ರಾಪುರ ಬೀಚಿಗೆ ಹೋಗ್ನು ಮುಲ್ಪದಂಜಿ ನಾಲ್ಕು ಶೂಟ್ ಆದ ಸೀದಾ ಚಿತ್ರಾಪುರ ಬೀಚ್ ಮಂಗಿರು ಮುಲ್ಪಲ್ಲ ಗೈಸ್ ಗಮನಟ್ಟಲ್ಲ ಪ್ರಕಾಶ ಸ್ವಾಮಿನಾಗ್ಲು ಬರలేదు ಅಂಚಾತೆ ಮತ್ತೆ ಒಂಜಿ ಟ್ರೆಡಿಷ್ನಲ್ ಲುಕ್ ಹೆವಿ ಟ್ರೆಡಿಷ್ನಲ್ ಮರ ಮಂಗಿರು ಮಿತ್ತೆ ಉಲ್ಲ ಓಕೆ ಕ್ಯಾಮರಾಗೋಸ್ಕರ ಮಾಡ್ತಾನೆ ಒಂಥರ ಅಂದ ರೆಡಿ ಎಸ್ ಈ ಇಂಚಿ ಬರ್ಪ್ಲೆಗ ಓಕೆ ಎತ್ತು ಆರಾಮಡಿಗೆ ಎತ್ತು ಅಂಬ ಬರ್ತನ ಅಂಬ ಸಾರಿ ಚೂರೊಂದು ಸರಿ ಅಂತ ಕೂಡ ಸವ ಬಸವನ ನಂದಿ ಪೂರ ಪ್ರೀ ವೆಡ್ಡಿಂಗ್ ಶೂಟಿಗೆ ಗೊತ್ತಿರ ಮಸ್ತ್ ಶೂಟ್ ಉಂಡ ಅಲ್ಲೊಂಜಿ ಚರಣ್ಣ ಕುಟ್ಟೋಸಿ ಮಾಡ ಬಂಜಿ ತಗೊಳ್ಳಿ ಯೋಗಿ ಅಂಬಾ ಕೆರೆತ್ತ ಬರಾಂಡ ಗೈಸ್ ಕೆರೆತ್ತ ಆದು ಸೀದಾ ಎಕ್ಸ್ಚೇಂಜ್ ಆಯ್ತು ನಂಗೆ ರೆಡ್ ಪೋಸು ಅಲ್ಪ ತಿಕ್ಕೊಂತ ಹೋಗ ಒಂದು ಆ್ಯಂಬಿಯನ್ಸ್ ದೊಂಬತ್ತನ ಫುಲ್ಲು ದೊಂಬತ್ತನ ಇತ್ತು ಬಟ್ ಅಲ್ಲಿ ಒಳ್ಳೆ ರೆಡ್ ಕ್ಲೈಂಟ್ನಾಗ ರೆಡ್ ಕ್ಲೈಂಟ್ನಾಗಲೇ ಫೈನಲ್ ಅದು ನಾನು చాలా ಬರೋದು ನಾನು 3 ವರ್ಷ ಓಕೆ పోందಲ್ಲ ఆడగా ఊరు ಮತ್ತೆ ಮಂಗರಿದ್ದಾರೆ ಹಾಯ್ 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 ಅಬು ಮಂಗ ದಾನೆ ಹಲೋ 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 ಪಾತೆಲೆ ಎಸ್ ಬಾರಿ ರೇರ್ ಮಂಗೆಲ ಏನ ಮಸ್ತ್ ಕೈತಲಲ್ಲ ಬ್ಲಾಗ್ಡ್ ಹಾಯ್ ಹಾಯ್ ನಾನು ಪೆಟ್ಟುಂಟಾನು ಈ ಪಾತೆಲ್ಲ ಮಂಗಳ ಬಿಡನ ಹಾಯನ ಏರಬು ಕೈಟ್ ದಾಲಂದು ಪುನಃ ಗೈಸ್ ಮುಲ್ಪದಿತ್ತೆ ಕೆರೆ ತಲ್ಪದ ಎಂಕ್ಲ ಪೂರ ಆಂಡ್ ಶೂಟು ನಾನು ಸೀದಾ ಬೀಚಿಗೆ ಹೋಗ್ಬಂಡು ಡ್ರೆಸ್ ಚೇಂಜ್ ಅಂಪೇರ ಹೋಗ್ತೀರಿ ಬ್ರೈಡ್ ಸೊ ನಾನು ಬೀಚ್ ತಲ್ಪ ಚಿತ್ರಪುರ ಬೀಚ್ ತಲ್ಪ ಚಾಪರ್ದು ಮುಲ್ಪತ್ತೆ ಚಾಪರ್ಪು ಬಡವನು ಮನೇಲಿ ವೈಟ್ ಚಾಪರ್ದು ಸೀದಾ ಬೀಚ್ ತಲ್ಪಬೋದು ಹಬ್ಬ ಶೂಟ್ ಅದು ಬುಕ್ಕ ಚಾಪರ್ದು ಫಿದಾಡ್ ಅದು ಪ್ಲ್ಯಾನ್ ದೈವೋಡ ಮಿಸ್ ಮಾಪುಜಿ ಮಾತ್ರ ಹಾಯ್ ರೋಡೆ ನೋ ಮಿಸ್ ಎಸ್ ಪೋಯ್ ಮಂಗೇರ್ನ ಹಾವಳಿ ಬಾರಿ ಉಂಡು ಒಂದು ಎಡ್ಡೆ ಲೈಟ್ ಬತ್ತನು ಬ್ರೈಟ್ ಅಂಡಿತ್ತೆ ಗಂಟೆ 8:30 ಒಂದು ಬತ್ತನು ಸೊ ಪೂರ ಆಂಡ್ ಗೈಸ್ ಪನೆ ಒಗ್ಗಡೆ ಚಾಪರ ಅಂದು ಬತ್ತ ಒಂದು ನಾರ್ಮಲ್ ಏಪಲ ಪೋಪುನ ಶ್ರೀರಾಮ ಭವನ ಹೋಟೆಲ್ ಶ್ರೀರಾಮ ಭವನ ಪೈ ನೈಟ್ ಫುಡ್ ಅದು ಬೋರ್ದು ಅದು ಗೋಚಿಗೆನಾ ಚರಣ್ಣ ಚಿಟ್ಟೆಡ್ಗೊಲ್ಲೊಂದಾರು ಒಂದು ಸ್ವಲ್ಪ ಕಾರಂಜಿ ದೇವಸ್ಥಾನದ ಕೆರೆತ್ತ ಕಟ್ಟೆದು ಹೋದು ಕಾರ್ದು ಅಂಟು ಹೌದಾ ಒಂದು ಜೊತೆ ಚಾಪರ್ದು ಮುಪ್ಪತ್ತು ಸೀದಾ 1 ಗಂಟೆ ಜರ್ನಿ ಉಂಟು ಚಿತ್ರಪುರ ಯಾ ದಾದಾಪುರ ಒಂದು ಕೇನ್ಕ ಚಾದಲ್ಲಿ ಎಷ್ಟು ಬಲ್ಲಿನೇ ಚಪಾತಿ ಪೂರಿ ಮಸಾಲೆ ದೋಸೆ ಇದೆ ಮಸಾಲೆ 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 ದೋಸೆ
ಮಸಾಲೆ ದೋಸೆ ಎಂಕ್ಲ ಮಸಾಲೆ ದೋಸೆ ಬಂದಾಯ್ತು ನಾಳೆ ಮಸಾಲೆ ದೋಸೆ ಒಂದು ಇಡ್ಲಿ ಕಾಫಿ ಬರಲ್ಲ ಎಸ್ ಮಸಾಲೆ ದೋಸೆ ಬಂದ ಪೂರ ಮಸಾಲೆ ಮಸಾಲೆ ಎರಡು ಮಸಾಲೆ ಇಲ್ಲ ರೊಟ್ಟಿ ಲೆಕ್ಕ ಚರಣ ಹ್ಯಾವ್ ಇಟ್ ಅಂಡ್ ಸವರಿ ಇದೆಯಾ ಟೇಸ್ಟ್ ನೋಡಿ ಅದಂಡು ತುಪ್ಪ ಒಂಚೂರು ಕಮ್ಮಿ ಅಣ್ಣ ಚರಣನಿಗೆ 2 kg ತುಪ್ಪ ನಮ್ಮ ದೈವರ ಲೆಕ್ಕ ಬರ ಅವು ಅವು ಬುಕ್ಕ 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 ತುಪ್ಪ ಎಕ್ಸ್ಕ್ಲೂಸಿವ್ ಅಂಚ నేను తినొన్నే ಹೆಂಗೆ ಬರ್ಬಿಡು ಒಕ್ಕದಿ ತಿನ್ನು ತಾಯಿ ಬಗತಿಕ ಬಾ ಓಕೆ ಚರಣ್ಣ ಒಡೆ ಹೆಂಗೆ ಮಾಡ್ಯಾರ ಲೇಟಾ ನಾನು ಒಡೆನ ಲೇಟಾ ಹೋಯ್ ಹೆಚ್ಚಾಂಡ್ ಒಡೆ ಇನ್ನೊಂದು ಎಕ್ಸ್ಪೀರಿಯನ್ಸ್ ನಾಳೆ ಚಕ ಗೈಸ್ ಪುಗೇರ್ ಹಾಕೊಂದುಂಡು ಚಾಪುರ ಪರ್ದು ಸೀದಾ ಚಾಪುರ ಪರ್ದಾನು ಕಾಪಿಲ ಬರಿಯ ಲಾಸ್ಟಿಗೆ ಎಡ್ಡೆತ್ತನು ಓಕೆ ಓಕೆ ಚೂಡ ಒಡೆ ಬೆಚ್ಚ ಬೆಚ್ಚಡು ಅಂದು ಮಾರೆ ಒಡೆ ಎಡ್ಡ ಬೆಚ್ಚೆತ್ತು ನಿಂಗೆ ರಡ್ಡು ಕೊಡಿರು ಒಂಜಿನ ಬುಕ್ಕ ಪೋಚ್ ಜಾಸ್ತಿ ಬಂಡ ಬುಕ್ಕ ಎಂಕ್ಲಿಗೆ ಕಾನ್ಸೆಪ್ಟೇ ದೈ ಒಡದಿ ನೋಡುದು ದೈ ಒಡೆ ಅದಕ್ಕೋಸ್ಕರ ಚೂರು ವೆಯ್ಟ್ ಕಮ್ಮಿ ಅಂತಲ್ಲ ಸೊ ಅಲ್ಪದ ಶೂಟ್ ಆದಿದ್ದು ಒಂದು 1 hour ಶೂಟ್ ಆಗೋಯ್ತು ಗಂಟೆ ಕರೆಕ್ಟ್ 1 ಮಂಟೇನ ಅಡೆತ್ತಿನ 10 ಆಪ್ನ ಅಂತ ಹೋಗಿದ್ದು ಅಂಚ ನಾನೈತೆ ಸೀದಾ ಬೀಚ್ ದಾಡಿ ಪೋತು ಶೂಟ್ ಆತು ರಿಟರ್ನ್ ಬರ್ಪುಣ ಅಂಜಿ ಸೀನ್ ಏನಿತ್ತ ನಾವು ಬೀಚಿಗೆ ಹೋದಾಗ ಬೀಚಿನ ಅಂದಾಲ ಪಾಂಡು ಫುಲ್ ದೊಂಬ ಅದು ಗಂಟೆ 10 11 ಆಪುನಿತ್ತು ಹೊರ್ಮೋಡ್ ನಾನು 1 hour ಮೂಡ್ ಬರ್ತುಂಡು ಸೊ ಸರಿ ಗೈಸ್ ನಮ್ಮ ನಾನು ಸೀದಾ ಬೀಚ್ ತಲುಪದಿಕ್ಕ ವಿಲ್ ಸಿ ಯು ಇನ್ ದಿ ಬೀಚ್ ಯಸ್ ಗೈಸ್ ಚಿತ್ರಪುರಕ್ಕೆ ಒಂದು 4ನೇ ಸಲ 4ನೇ ಸಲ ಒಂದು ಬರ್ಪುಣಿತ್ತೆ ಮುಲ್ಪಾರ್ದು ಬರೋದೇ ಉಲ್ಲ ಒಂದು ಕುಡ್ಲಾಗ ಒಂಚೂರು ಕೈತದ ಒಂಚೂರು ಎಡ್ಡೆ ಆಂಬಿಯನ್ಸ್ ಬಟ್ ಇತ್ತೆ ಮಧ್ಯಾಹ್ನ ಓದತ್ತಾನೆ ಈ ಟೈಮ್ ಇಲ್ಲ ಎತ್ತೆತ್ತಿತ್ತೆ ಅಭ್ಯಾಸ ಮಧ್ಯಾಹ್ನ ನಿಂಗೆ ಅವಕಾಶ ಇಕ್ಕೊಂಡು ಸೊ ಇತ್ತೆ ದೊಂಬುಡುಂಡು ಇದರೊಂದಿಲ್ಲೇರು ನೀವು ಗಾಡಿನ ಮೂಲೆ ಪಾರ್ಕ್ ಮಾಡಿದೆ ಹಂಚಿಗ್ಲಿತ್ತೆ ಫುಲ್ಲು ಕನ್ಸ್ಟ್ರಕ್ಷನ್ ಅದು ಬೇಲೆ ಅವನೊಂದು ಓಲು ಪಾರ್ಕಿಂಗ್ ಅವಕಾಶ ಉಂಡು ಅಲ್ಪ ದೀತೆ ಗೈಸ್ ಇತ್ತೆ ಸೀದಾ ಎಂಕ್ಲು ಬೀಚದಲ್ಲಿ 4 ಶೂಟ್ ಇತ್ತು ಪಿದಾಡ್ನಿ ನಾನು ನಮ್ಮ ಸಾತ್ವಿಕನೊಟ್ಟಿಗೆ ಈ ವಿಡಿಯೋ ಒಟ್ಟಿಗೆ ಮುಂದುವರಿಸೋದು ಗೈಸ್ ತುಲೆ ಕೂತ ಬಗ್ಗೆ ಏನು ಮೂಲ ದೆಪ್ಪು ಇತ್ತೀನಿ ಅವ ಅಂದಿತ್ತನ ಐವತ್ತೆ ಕನ್ಸ್ಟ್ರಕ್ಷನ್ ಉಂಟದ ಸೆಕ್ಷನ್ ಮೂಲ ದೆಪ್ಪು ಹೆವಿ ಕ್ರೇನ್ ಎಸ್ ಓಕೆ ವಿಲ್ ಮೀಟ್ ಯು ನೆಕ್ಸ್ಟ್ ಕೆಲಸ ಅವು ಈ ಗಾಡಿಗೆ ಗಾಡಿ ಮುಗಿಯಲ್ಲ ಅಂತ ಕನ್ಸ್ಟ್ರಕ್ಷನ್ ಏನು ಅಲ್ಪ ಜನ ಮೂರು ಬರ ಎತ್ತಿ ಅಕಡೆ ಕೇರಳ ಜಸ್ಟ್ ಆಪು ನಾನು ಸ್ವಲ್ಪ ಚರಣ ಗಾಡಿ ಬರ್ಕೊಂತಂದ್ರೆ ಬರ್ಲಿ ವಾಡ್ಪಿರಾವ್ ಅಗ್ಲೇ ಓಕೆ ಎಸ್ ಪಾಸ್ ಆವು ಸೆಟ್ ಓಕೆ ಗಾಡಿ ಒಂಜಿ ನೆರಡು ಪಾರ್ಕ್ ಒಂದು ಇಡ್ತ ಇತ್ತೆ ನಮ್ಮ ನನ್ನ ಕ್ಯಾಮರಾ ಅಂತಲ್ಲ ಫೋರು ಪೋಯ್ ಎಸ್ ಥ್ಯಾಂಕ್ ಯು ಒಂದೊಂದು ನೀ ಯಾಪಲ್ದ ಜಾಸ್ತಿ ಕರೆಂಟ್ ಇನ್ನೇನು ಸ್ಪೆಕ್ಸ್ ಭಾವನ ಆಯಿತು ಏನು ಒಂಚೂರು ಸನ್ ಗ್ಲಾಸ್ ಹೆಲ್ಪ್ ಒಳ್ಳೆದಾಯ್ತು ಒಳ್ಳೆ ಆ್ಯಕ್ಚುಲಿ ಲಾಸ್ಟ್ ಟೈಮ್ ಬಂದಾಗ ಪೂರ ಕಲ್ಲಲ್ಲಿ ಸುಮಾರಿತ್ತು ಸ್ವಲ್ಪ ಪೂರ ಹಚ್ಚಿನ ಒಂದು ವೇವ್ ಪ್ರೊಟೆಕ್ಟರ್ ಕಲ್ಲಲ್ಲಿ ಕಾಂಕ್ರೀಟ್ಲ ಬಟ್ ಈ ಸರ್ತಿ 3 ಕಾಲು ತೋಜಂದಿಜ್ಜ ಮಾತ್ರ ಸಮಥಿಂಗ್ ಅಡಿಕ್ಕು ಬೋಂಡ ಇಜ್ಜ ಅಡಿಡ್ತದೆ ಎತ್ತೇರ ಅಲ್ಲಿ ಕನ್ಸ್ಟ್ರಕ್ಷನ್ ಆಗೋದುಂಡು ಬಟ್ ಆಲ್ಸೋ ನಮ್ಮ ಚರಣ ರೆಡಿ
तुमच्या ಕಣ್ಣಿಗೆ ಕಾಣಿಸಲ್ಲ ಬಿಳಿ ಬಿಳಿ ಫುಲ್ ಆಗ್ಲೂ ನೆತ್ತು ಬತ್ತಲಿಕ್ಕೆ ಆಗ್ತದೆ ಕಾಣತ್ತೆ ನಮ್ಮ ಒಂದು ಬರ್ತಿರೋದು ಫುಲ್ ಫುಲ್ but here we came for shoot but ಚೂರು ವೇವ್ ತಂಚಿ ಬಲೆ ಚೂರು ಕಡಲ್ದ ಅಲೆ ಬೋಡು ಪಿಂಕಿ ಅದ ಇರಿಂಚು ಬಲೆ ಯಾವ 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 ಹಾಕಿಂಗ್ ಬಲೆ ನರ್ತೊಂದು ಬಲೆ ಯಾವ ಯಾವ ಇಂಚು ಬಲೆ ಕರ ಎಸ್ ನೀವು ಮಾತ್ರ ಅದ್ಭುತ ಅದ್ಭುತ 1 2 3 ರನ್ ಪಿಂಕಿ ಬಲೆ ಹಾಯ್ನ ಪಿಂಕಿ ಶೂಟ್ ಆവുന്നുണ്ട് ಎಡೆ ಎಡ್ಡೆ ಹೊತ್ತು ತೆರೆಯಲ್ಲಿ ಮುಳುಗಿ ಹೋಗಿದೆ ನಟ್ಟ ಮಧ್ಯಾಹ್ನಕ್ಕೆ ಯಾರಾದರೂ ಇದ್ದಾರಾ ಫುಲ್ ವೈಡ್ ಅಗೇನ್ ಚಂಡಿ ಬಂದು ಆತಿ ಇದೊಂಜಿ ವಿಡಿಯೋ ಫೋಟೋ ಎತ್ತೊಂದುಲ್ಲ ಕಾಣಲ ಸಂಕ್ಲ ಬೀಚ್ ಒಂಜಿ ತಿರ್ತದ ಆಂಡ್ ದೊಂಬುಡು ಆಪು ಜಾಸ್ತಿ ಇರ್ತಾರ ಒಂಜಿ ಐನಾಜಿ ಕ್ಲಿಪ್ ದಿಕ್ಕನತ್ತೆ ನೆಕ್ಸ್ಟ್ ಎಂಕ್ಲು ಮಿತ್ತ ಕಲ್ಲದ ಅಲ್ಪ ಹೋದು ತೆಪ್ಪೆರುಂಡು ಫ್ಲವರ್ ರಾಪ ಒಂಜಿ ರಾಪಿಸ್ ಮೂಲ ಕಲ್ಲದ ಒಂಜಿ ವೀಡು ಪೋಯಿಂದಾತೆ ಮುಲ್ಪಂಜಿ ಗೊತ್ತಜಿ ಕಲ್ಲದ ಅಲ್ಪದ ಪೂರ ಬೀಚ್ ತಾಂಡು ಕಣ್ಣು ಬುಲಾರ ಹೋಗಿತ್ತು ಎಂಚ ಅಂತ ಪ್ರಕಾಶ್ ಬಲೆ ಈರ್ ಶುರು ಪಾತಿರೋಡು ಭಯಂಕರ ದೊಂಬು ಸಭೆ ಸೇರುವಂಚಿನ ಸಭೆ ಈ ದೊಂಬುಡು ಅಂಚೆ ಲಾಸ್ಟ್ ಒಂಜಿ ಕ್ಲಿಪ್ ಆಂಬಿಯನ್ಸ್ ಆದ ಸೊ ತೆಂಕು ನಾನು ಸ್ವಲ್ಪ ಸಿದ ಬಿದಾಡ್ನಿ ನಮ್ಮ ಥೈರಾಯ್ಡ್ ಸತ್ಯ ಅವಿರೆಗೆ ಹೌದು ಡೀಪ್ ಫುಲ್ ಡೀಪ್ ಲಾಸ್ಟ್ ಊಟ ಇದೆ ಫ್ಲೇವರ್ ಇತ್ತು ಹೊಡೆಸ್ತಾ ಆಗ್ಲಕ್ಕೆ ಏನು ಎಂಚ ಅದು ನಮ್ಗೆ ರಾತ್ರಿಗೆ ಆಶಾ ಬಲೆಗೆ ಎಂಚ ಏನಿತ್ತ ಇವೆಂಟ್ ಸೂಪರ್ ಆಗ್ತದೆ ಖುಷಿ ಅಂದ್ರೆ ಪೋಯಿ ಕೆಲವು ಕಲ್ಲಲ್ಲಿ ಇತ್ತ ಕೈ ಸ್ವಲ್ಪ ಕೂಡ ಎಡ್ಡೆ ಕಲ್ಲು ಅಂದೆ ಹುಲ್ಪುತನ ದೆಪ್ಪೆರ ಮೋಸ್ಟ್ಲಿ ದೆಪ್ಪೆರ ಅಂತ ಹೋಗಿ ದೆಪ್ಪೆರ ಇನ್ನು ಅಲ್ಲಿ ಕನ್ಸ್ಟ್ರಕ್ಷನ್ ಸಾಧ್ಯ ಬುಲೆಂಜಿ ಬೊಕ್ಕೆ ಉಂಡು ಏರೋ ಲಾಸ್ಟ್ ಅವು ಮಾತ್ರ ಬೊಕ್ಕೆ ಒಯ್ಯೋಡ ಒಂದು 500 ರೂಪಾಯಿ ಮುಗಿಂಡಿ ನಮ್ಮ ಶಶಿ ಇತ್ತು ಲಂಚಿ ಪೂರ ಅಂಚಿಗೆ ಮೀನು ಪೂರ ಜಾಸ್ತಿ ಬರ್ತದೆ ಮಲ್ಪೆ ಅಂಚಿ ಪೂರ ಜಾಸ್ತಿ ಈಗ നമുക്ക് ಫುಡ್ ഉണ്ടാവും ಪೂರ 10 ಅದು ಸುದೆ ಬರೀತು ಮಾತ್ರ ಬೇರೆ ಅಂತ ಚೂರು ಸರಿ ಸರ್ ಹೋಟೆಲ್ದ ಪಾರ್ಕಿಂಗ್ ಉಂಟಾರೆ ನನಗೆ ಹೋಗ್ಲಪ್ಪ ಜವಾರೆ ಅದು ಬುಕ್ಕೈ ದ್ವಾರ ಹೋಟೆಲ್ ನಮ್ಮ ಫೇವರೆಟ್ ಹೋಟೆಲ್ ಶ್ರೀ ದ್ವಾರ ಪ್ಯೂರ್ ವೆಜ್ ಫ್ಯಾಮಿಲಿ ರೆಸ್ಟೋರೆಂಟ್ ಲಾಡ್ಜ್ ಇದು ಫಸ್ಟ್ ಟೈಮ್ ಸುಧಾರ್ ಹೋದ ಅದಾ ಫೈನಲಿ ರೀಚ್ಡ್ ಹೋಟೆಲ್ ಶ್ರೀ ದ್ವಾರ ಇದ್ರ ತಿನ್ಪಾರ ಮನು ಥೈರಾಯ್ಡ್ ಟೇಸ್ಟ್ ನಾನು ಗೊತ್ತಿಲ್ಲ ಗೈಸ್ ದಯಗೊಂಡ ಅಂಕಲ್ ಬಡಾದು ಗೊತ್ತಿಲ್ಲ ಯಾವ ಸೇಮ್ ಪ್ಲೇಸ್ ರಿಸರ್ವ್ ಅಂತ ಅಂಕ ವಿಡಿಯೋ ಮಾಡಿ ಫುಲ್ ಮತ್ತೆ ನಮ್ಮ ಫೇವ್ರೆಟ್ ಹೋಟೆಲ್ ದ್ವಾರ ಗೊತ್ತಾ ಹೋಟೆಲ್ ಇದೆ ಚರಣ್ ಮಿಸ್ಟರ್ ಕುಂಬ್ರಾ ವ್ಲಾಗರ್ ಯೂಟ್ಯೂಬ್ ಚಾನಲ್ ಪ್ಲೀಸ್ ಸಪಕರ್ ರೈಸ್ ಇಡ್ಲಿ ವಡ ಪುಲಾವ್ ಬನ್ಸಿ ದೋಸೆ ಶೀರಾ ಉಪ್ಪಿಟ್ಟು ದೈವಡ ಉಂಡದ ನಿಂಗೆ 2 ದೈವಡ ಪೂಜೆ
ಏಪಲ ರಟ್ರ ಬಂದಿತ್ತು ಈ ಸತಿ ಮೂಜಿ ಬಂತು ಎಸ್ ಥೈರಾಯ್ಡೆ ಚೆನ್ನಾಡ ಎಸ್ ಎಂಜಂಡು ಇದೇನು ಪುತ್ತೂರ್ದಾಗ ತಂದಾನಿತ್ತು ಅವೇ ಫೇವರ್ ಅಲ್ಲ ಒಂದು ಚೂರ್ಲ ಚೇಂಜ್ ಆದದ್ದು ಟೇಸ್ಟ್ ಏತು ಬಡವ ಅಲ್ಲ ಬಂಚಿ ಗಟ್ಟಿತ್ತಲ್ಲ ಥೈರಾಯ್ಡ್ ಮೇಲೆ ಐಡಿಯಾ ಕೊಟ್ಟ ಬರ್ಪ ಪುತ್ತೂರು ಐಡಿಯಾ ಕೊಟ್ಟ ಬರ್ಪ ಲಾಸ್ಟ್ ಊಟ ಎಂಡ್ ಎಟ್ ದಿ ಎಂಡ್ at the end it ಬರ್ಪ ಎಷ್ಟು ಎಂಗ್ಲಿಂದ ಪೂರ ಕ್ಲಿಯರ್ ಮಾಡ್ದು ಬುಕ್ ಬರ್ಪ ಓಕೆ ಪೂರ ತಿಂದು ಬುಕ್ ಬರ್ತಾ ಕ್ಲಿಯರ್ ವೆರಿಫೈ ಆರ್ಲ tell me their experience ಪ್ರಕಾಶ್ ಇಂಚಿನ ಬೋಯರ್ ಇತ್ತಿನಾಗ ಇದೆ ಒಂದು ವಸ್ತು ಥೈರಾಯ್ಡ್ ತಿನ್ನೋದು ಆ್ಯಂಡ್ ನೆಟ್ಟು ಮೊಸರದ ಕ್ವಾಂಟಿಟಿ ನಮ್ಮ ತೂಪ ಈ ಪ್ಯಾಕೆಟ್ ಉಂಟು ಅರ್ಧ ಪ್ಯಾಕೆಟ್ ಉಂಟು ಕ್ವಾಂಟಿಟಿ ಭಯಂಕರ ಥಿಕ್ನೆಸ್ ಅಂಚೆ ಥಿಕ್ನೆಸ್ ರೇಟ್ ಗೊತ್ತಾ ರೇಟ್ ಬೇಡಕ್ಕೆ ಏನು ಬೇಡ ಕೇಳಲ್ಲ ಬಾಕಿ ಕ್ಲೈಂಟ್ ಕೇಳ್ರ ಲೈಫ್ ಸೋಡ ಪೂರ ಪಂಡಿತ್ ಎಕ್ಸ್ಪೀರಿಯನ್ಸ್ಗೆ ಬುಕ್ ನೆಕ್ಸ್ಟ್ ವಿಡಿಯೋ ಬರ್ಪ ಎಸ್ ಸಿ ಯು ಇನ್ನಿತ ರೇಟ್ ಗೊತ್ತಾ ನಮ್ಮ ದೈವಾಡದ ₹80 ನೆಕ್ ಎಡ್ಡುಂಡು ₹80 ಕ್ವಾಂಟಿಟಿ ಬೆಸ್ಟ್ ಕ್ವಾಂಟಿಟಿ ಬಟ್ ಲೈಮ್ ಸೋಡ ಒಂಚೂರು ಬೇಜಾರು ಉಂಟು ಭಾರಿ ಬೇಜಾರು ಉಂಟು ₹50 ಉಂಟು ಇದರಲ್ಲ ಆಡ ಒಂದು ಚಾಬಾರ್ದು ತೃಪ್ತಿ ಅನ್ನೋ ಮನಸ್ಸು ಸಮಾಧಾನ ಅದು ಅವೇ ದೈವಾಡ ತಿಂದಾಗ ಹೆಂಗೆ ಅವೇ ನೆನ್ಪುಂಡು ಲಾಸ್ಟ್ ಟೈಮ್ಲ ದೈವಾಡ ತಿಂತಾನೆ ಕ್ಲಿಯರ್ ಅನ್ನು ಕಾದು ನಂಜೆ ಒಂಜಿ ಫ್ಲೇವರ್ ಖುಷಿ ಅಮ್ಮಗೆ ಸೊ ಎಂಕ್ಲ ಇಂಥ ಆಸೆಲ್ಲ ಒಂಜಿ ಇಡೇರ್ಲಿ ಪ್ರಕಾಶ್ ಥ್ಯಾಂಕ್ ಯು ಅಂಚನೆ ರೇಟ್ಲ ಏನು ರೇಟ್ದ ಭಾರಿ ಇತ್ತು ಒಂಜಿ ₹100 ಬದಾದ ಬಟ್ ₹80 ಆತು ಕ್ವಾಂಟಿಟಿ ಇಂದ ರೇಟ್ ಗೈಸ್ ಎಡ್ಡೆ ಟೇಸ್ಟ್ಲ ಸೊ ನಮಿತ್ತೆ ನಮ್ಮ ಮುಲ್ಪರ್ದ ಸೇಡ್ಗ ಟಾಟಾ ಬೈ ಬೈ ಪಕ್ಕ ಎಸ್